प्रजा रामपूर्वा संध्या प्रवर्तते उत्तिष्ठ नरशार्दूल ವಾಸನೆ ಮಾರ ದಾತಿಂದ ಕಾಂಡೆ ಅವು ಅತ್ತಿ ಅಕಲ್ ತೋಡು ಗಲೀಜು ನೀರು ಬಿಡ್ತೀನಿ ಮಾರ ಅಕ್ ವಾಸನೆ ಕುಲ್ಲೇರ ಚಕ್ಲೆ ಪಂಡು ಸಾಕಾದು పోతు ಇಂಚಿನ ಮ್ಯಾಜನ ಕೂಡ ಫೋನ್ ಮಲ್ಪ ಮ್ಯಾಜನಕ್ಕೆ ಯಾನ ಜನಕ ಪಾತಿರುಜಿ ಮಾರ ಜನ ಬಜ್ಜಿ ಪೆದ್ದಮ್ಮ ಮಾರ ಎಂಚಿನ ಪೆದಮ್ಮ ಎಂಚಿನ ಪೆದಮ್ಮ ಎನರ್ಥ ಮಲ್ಲ ಪೆದಮ್ಮ ಉಂಡ ಮಾರ ಒಲನ್ಲ ಬೊರ್ಚಿ ಮಾರ ಉಪ್ಪಾಡೆ ಸೈಯಡೆ ಎಂಚಿನ ಸೈಯಡ್ ವಾನಮ್ಮದ ವಾಸನೆ ಮಾರ ಅದು ತುಕು ನಮ್ಮ ನಂಬರ್ ಕೊಡು ಯಾನ್ ಫೋನ್ ಅಂತ ಪಾತಿರ್ವ ನಿಮ್ಮ ಮಾತು ಇಂಜಿನ ಬರ ಉಂಟು ಮಾರ ತೋರ್ದ ಇರುಂತರ ಸಾಧ್ಯ ಜನಕ್ಕೆ ನಂಬರ್ ಕೊಡು ಯಾನ್ ಪಾತಿರ್ವ ಹಲೋ ಏರಮ್ಮ ಎಂಚ ಏರುಮೆ ಅತ್ತಮೆ ಈಗ ನುಪ್ಪು ತಿನ್ಪಿನ ಪೀ ತಿನ್ಪಿನ ಆ ಗಣೇಜಿ ನೀರ್ನು ಪುರ ತೋಡುಗು ಬುರ್ತತ ಮಾರ ಇತ್ತಿನ ಊರ್ದಾಕ್ಲೆ ಪುರ ವಾಸನೆ ಕೊಡೊಂದು ಪುರ ಮಾರ್ಲೇರ್ಲಾಕ ಕೂಡ ಏರುಮೆ ಅಂತ ಎನ್ನ ಕೆನ್ನುವ ಎಂಚಿನ ಮೇಲಕ್ಕೆ ಮರ್ಯಾದಿರ್ ಪಂಪಿನಿ ಅನ್ ಮರ್ಯಾದಿರ್ ಪಂಪಿ ಎಂದ ಯಾನ್ ಎನ್ನ ವಿಷಯ ಗೊತ್ತು ದಿನಿಕ್ ಮರ್ಯಾದಿರ್ ಪಂಪಿನಿ ಆ ತೋರ್ದ ನೀರ್ನು ಬಂದು ಮಲ್ತಾ ಮೂಜಿ ಕಾಸ್ತಾಯ ಇಜ್ಜಿನ ಅವೇ ತೋಡುಗು ಬಾರ್ದು ಮುರ್ಕದ ಕೆಸಾರ್ ನಿಕ್ಕು ತಿನ್ಪಾಯರನ್ನು ಮೂಜಿ ಕಾಸ್ತಾಯ ಈ ಏಡ ಪಾತಿರಮ್ಮ ಈ ಏಡ ಪಾತಿರಲ್ಲ ನಿಮಗೆ ಗೊತ್ತು ಅನಿಕಂಬ ಏನು ಗೊತ್ತು ಮನಿಕೇನು ಈ ಏರಂಡ ಎಂಕಿದಾನೆ ಯಾನ್ ಏರು ನಿಗ್ ಗೊತ್ತುಂಡ ಮೂಜಿ ಕಾಸ್ತಾಯ ಯಾನು ಏರ ಕೈಕಂಬದ ಉಮ್ಮೆಸಂಬೇನು ಕೈಕಂಬದ ಉಮೇಶನ ಗೊತ್ತಿದ್ಯಂದನ್ನ ಆಯ್ತು ಊತಿಗೆ ಚತ್ತನ್ನ ಅವು ದಾದ ಗೊತ್ತುಂಡಿ ಅವು నేను చేయకపోతున్నా మిని నా తోడు ఎనని కౌంటుంది మగ్గి ఎరగదా బిల్డప్ గుర్కంచి కాపున తుక దాద పండేనా ಯಾನು ಖಾಲಿ ವರ ಹಾಲೋ ಪಣ್ಣಗನೆ ಗಡ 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 ನಡ್ಕಿದ್ದೆಂಬೆ ಎನ್ನ ಸ್ವರ ಕೇನ್ನಿ ಎನ್ನೊಂಜಿ ಕಾರ್ ಯಾನ್ ಅವಳು ತಿರುಮಿಂದ ಕಾರ್ ಕಾತದ್ವಿ ಎಲ್ಲರ ದಕ್ಕ ತೂಲ ಬೋಡು ನೀರ್ ಬತ್ತಿಂದ ಬೊಕ್ಕ ಬಂದ್ ಎಲ್ಲರ ದಕ್ಕ ಬಾರ್ಪುಜಿ ಯಾನ್ ಅದೇ ಅಂಚಿನ ದಾದ ಮಾತಿರಿಯ ಪಾತೆರ್ನ ಯಾನ್ ಖಾಲಿ ಹಾಲೋ ಪಣ್ಣಗನೆ ಆಗಿ ಪೋಡ್ದು ಹೋತೆ ಮಾರಾಯ ಸತ್ತ ನಿಕ್ಕೆಲ್ಲ ನಂಬಿಗಜ್ಜ ಎಲ್ಲ ದಕ್ಕ ನಿನ್ನ ತೋಡ್ದು ವಾಸನ ನೀರ್ ಬತ್ತಿನ ಬೊಕ್ಕ ಬಂದ್ ನಮ್ಮ ಅತ್ತೆ ನಿನ್ನ ಮೊಬೈಲ್ ಮಾತಿರ ರೆಕಾರ್ಡ್ ಆಪ್ನಂತ ಹೊರ ತೂಕನ ಕೊರಿಯ ತೂಪೆ ಹೊರ ತೂಪೆ ಇಂತ ಈ ದಾದಪುರ ಇರ್ತವಂದು ಗೊತ್ತಾವಡತ್ತ प्रभु हे हरि राम कृष्ण जगन्नाथ प्रेमानंद ये क्या हुआ ಕೊರಂಬೆ ನಿನ್ನ ಪಾತ್ರ ಕೇಳಿದ ಮಿನಿ ಯಾನ್ ಯಾರ ಪಾತಿರ್ದುಂಡ ಎನ್ನ ಬುಡಿದಿ ಕಂಡ ನಿಂತಿದ್ದು ಅಂದು ಅಂತಿ ಅಲಬೆ ವಾಸನೆ ಅರ್ಪಿನಿ ವಾಸನೆ ಬರ್ತುಂಡ ಸೆಂಟ್ರಾಕ್ ಮಾರ್ಲೇರ್ಲಾಕ ಸಾ ಲೈಕ್ ಮಂತ್ಲೆ ಶೇರ್ ಮಂತ್ಲೆ ಸಬ್ಸ್ಕ್ರೈಬ್ ಮಂತ್ಲೆ ಅಂಚನೆ ಸೈಡ್ ಇಡಿತಿನ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋದ ನೋಟಿಫಿಕೇಶನ್ ಬರ್ತದೆ ಥ್ಯಾಂಕ್ ಯು